ಹಾಯ್ ಮಾತಿರ್ಗಲ ಎಂಚೊಲ್ಲರು ದೇ ನಿದಾದ ವಿಡಿಯೋ ಗೊತ್ತಿನ ಇನ್ನೊಂದು ರೆಸಿಪಿ ವಿಡಿಯೋ ತೊಟ್ಟಿಗೆ ಬೈದೆ ಸೊ ಲಾಸ್ಟ್ ಸಂಡೇ ಯಾನೊಂಚೂರು ಪೆಲಕಾಯಿ ಕಟ್ ಮಂತದ್ದು ಇರಿತ್ತೆ ಒಂಜಿ ರೆಸಿಪಿ ಮನ್ಪೊಡು ಪಂದು ಸೊ ದಾದ ಪಂಡ ಇಂಕೊಂಜಿ ಪೆಲಕಾಯಿದ ಸೀರ ಮನ್ಪುಗ ಪಂದೇನು ಮಸ್ತ್ ಟೈಮ್ ಹಿಡಿದು ವೆಯ್ಟ್ ಮಂದಿತ್ತವ್ರು ಟ್ರೈ ಮನ್ಪೊಡು ಪಂದು ಅಂಚ ಮುರಣಿ ಪೆಲಕಾಯಿ ಕಟ್ ಮನ್ಪುನಾಗ ಚೂರು ಐಕ್ ಪಂದಿದ್ದೆ ಬಾಕಿದ ತಿಂಡಿ ಪೂರ ತೂತೆ ಮಂತಿದ್ದೆ ಟ್ರೈ ಮಂದೆ ಸೊ ಸೀರ ಒಂಜಿ ಫಸ್ಟ್ ಟೈಮ್ ಇನಿ ಟ್ರೈ ಮನ್ಪುನು ಸೊ ಅಂಚ ಐಕ್ಕೋಸ್ಕರ ಒಂಚೂರು ಗೆತ್ತದಿದ್ದಿತ್ತೆ ಸೊ ಅಂಚ ಇನಿ ಮಂತೊಂದುಲ್ಲೆ ತೂಕ ಅಲ್ಲೇ ರೆಡಿ ಮಂತಿದ್ದಿತ್ತೆ ದಾದ ಮತ್ತು ಬೋರ್ಡು ಪಂದು ಸೊ ತೊಗೊಂಡು ತುಲೆ ಪೆಲಕಾಯಿದ ಸೀರ ಏನು ಫಸ್ಟ್ ಟೈಮ್ ಅನ್ಪುನ ಈಗ ದಾದ ಮತ್ತು ಬೋರ್ಡು ಮುಲ್ಪ ರೆಡಿ ಮಂದಿತ್ತೆ ತುಪ್ಪ ಬೋರ್ಡು ಸಕ್ಕರೆ ಏನು ಚೂರಿಗೆ ತಂದೆ ದಯಪಂಡೊಂದು ಪೆಲಕಾಯಿ ಮಸ್ತ್ ಸ್ವೀಟ್ ಉಂಡು ಐಕೋಸ್ಕರ ಏನು ದೊತ್ತಂದೆ ಬೋರ್ಡ್ ಅಂಡ ಪಾಡುಲಿ ಬೊಕ್ಕ ಸೀರಗ್ ಸಾರಿ ಇಂದು ಕೇಸರಿ ಅವೇನು ನೀರಿಡು ಪಾಡ್ದಿತ್ತೆ ಬೆಚ್ಚ ನೀರಿಡು ದ್ರಾಕ್ಷೆ ಕೊರಂಟು ಬೊಕ್ಕ ರವೆ ಸಜ್ಜಿಗೆ ಇಂದುತ್ತಲೆ ಪೆಲಕಾಯಿ ಈ ತೆಪ್ಪುನು ಚೂರು ಉಪ್ಪುನು ಸೊ ಒಂದೇನು ಫಸ್ಟ್ ಏನು ಪೇಸ್ಟ್ ಮನ್ಪುವೆ ಪಂಡ ಮಿಕ್ಸಿಡ್ ಪಾರ್ದು ಫಸ್ಟ್ ಒಂದೇನು ಕಡೆಕ ದೇ ಸ್ವಲ್ಪ ಒಂದು ಪೇಸ್ಟ್ ಮಂತದ್ದು ಇತ್ತೆ ಸೈಡಡು ಒಂದು ಇಂಚಿನ ಉಪ್ಪಡು ಇದು ಫಸ್ಟ್ ಈ ಗೋಡಂಬಿ ದ್ರಾಕ್ಷಿನ ಬೊಕ್ಕ ರವೆನ ಉಂಡತೆ ತುಪ್ಪಡು ಫ್ರೈ ಮನ್ಪೊಡು ಓಕೆ ಇತ್ತೆ ಒಂಜಿ ಪ್ಯಾನ್ ಫ್ರೈ ಪ್ಯಾನ್ ತೊಂದು ಐಟ್ ಯಾನ್ 2 ಸ್ಪೂನ್ ತುಪ್ಪ ಪಾರ್ದು ಗೋಡಂಬಿನ ಫ್ರೈ ಮಂತೊಂದುಲ್ಲೆ ಗೋಡಂಬಿ ಒಂಜಿ 2 ಸೆಕೆಂಡ್ ಫ್ರೈ ಆಪುಂಡು ಸೊ ಒಂಚೂರು ಕಲರ್ ಚೇಂಜ್ ಆಪುಂಡು ಅಪ್ಪಗ ಒಂದೇನು ಗೇತದು ನೆಕ್ಸ್ಟ್ ದ್ರಾಕ್ಷಿನ ಪಾಡ್ದು ಫ್ರೈ ಮನ್ಪುಡು ದ್ರಾಕ್ಷಿ ಎಲ್ಲ ಫ್ರೈ ಆಯ್ಬಕ್ಕ ನೆಕ್ಸ್ಟ್ ರವನ್ ಪಾಡೋಡು ಇತ್ತೆ ಅಂತಲೇ ಸಜ್ಜಿಗೆ ನೆಕ್ಕೆ ಪಾಡ್ದು ಫ್ರೈ ಮಾಡ್ತೇವೆ ಒಂದೇನು ಚೌಳಿ ಆಯ್ರೆ ದೀವೋಡು ಸೈಡ್ ದೀವ ಸೀರ ಮಂತಾರೆ ಸೊ ಬನ್ನಲಿಗೆ ತಂದೆ ಬನ್ನಲಿಗೆ 2 ಸ್ಪೂನ್ ದಾತು ತುಪ್ಪ ಪಾಡ್ದು ಫಸ್ಟ್ ನೆಕ್ಕೆ ಪಾಡೋಡು ಪೆಲಕಾಯಿ ಮಂದಿನ ಪೆಲಕಾಯಿ ಕಡಕಿನ ಪೇಸ್ಟನ್ನು ಸೊ ಒಂದು ಫ್ರೈ ಆಗಿ ಬಕ್ಕುಂಡತೆ ಒಂದಿತ್ತ ಮಿಕ್ಸಿಡ್ ಕಡಕಿನ ನೀರನ್ನೇ ಒಂದಕ್ಕೆ ಪಾಡೊಂದುಲ್ಲೆ ಎಕ್ಸ್ಟ್ರಾ ನೀರು ಪಾಡೊಂದುಲ್ಲೆ ಸರಿ ಕಲ್ಲಡ ಆವಡುಂದೇನು ಸೊ ರವೆ ತುಲೆ ತೂದು ಐತು ಕೇತ್ ನೀರು ಐಕು ಬೋಡ್ತಲೆ ಅವೇ ಕ್ವಾಂಟಿಟಿ ಪಾಂಡಾಂಡು ನೀರನ್ನು ಸರಿ ಕಲಡ ಆವಡು ಬಕ್ಕ ಒಂದು ಗಂಟಲ ಕಾಯರ ಬಲ್ಲಿ ನೀರು ಮಸ್ತ್ ತೆಲ್ಪಾವಡು ಪಂಡ ಕಲಡ ಆವಡು ಅಂಚನೆ ಗಟ್ಟಿ ಆಪುಂಡು ಬೆಚ್ಚಾಗ ಗಟ್ಟಿ ಆರ ಬಲ್ಲಿ ಸೊ ಆಯ್ರದ ಬೊಕ್ಕ ತುಲೆ ರವೆ ಪಾಡೊಂದುಲ್ಲೆ ರವೆ ಎಲ್ಲ ಪಾಡ್ನಾಗ ತಿರ್ಗ ಒಂದು ಉಪ್ಪುಡು ಓಕೆ ಮುಲ್ಪ ಸಕ್ಕರೆ ನಿಕ್ಕಲಿಗೆ ತುಲೆ ಏತ್ ಬೋರ್ಡ್ ಆತ್ ಪಾಡೊಲಿ ಕ್ವಾಂಟಿಟಿದ ಮಿಕ್ಕಿ ಡಿಪೆಂಡ್ ಆಪುಂಡು ಚಪ್ಪೆ ಬೋರ್ಡ್ ಅಂಡ ಚೂರು ಕಮ್ಮಿ ಪಾಡೊಲಿ ಸೊ ಒಂದು ಯಾನು ಈ ತೆಗೆ ತೊಂದೆ ಪಂಡ ಪೆಲಕಾಯಿ ಮಸ್ತ್ ಸ್ವೀಟ್ ಇತ್ತಂಡ ಚೂರು ಯಾವುಂಡು ಟೇಸ್ಟಿಗೂ ಅಂತೆ ಉಪ್ಪು ಪಾಡೊಂದುಲ್ಲೆ ಇತ್ತೆ ಅಂದು ತುಲೆ ಕೇಸರಿ ಬೆಚ್ಚನೇಡು ಪಾಡ್ತಿದ್ದೀನಿ ಎಣ್ಣೆಗೆ ಪಾಡುಂಟುಲ್ಲ
ಮುಲ್ಪ ತುಪ್ಪ ಜಾಸ್ತಿ ಪಾಡೊಂದಿಲ್ಲ ದಾಯಪಂಡ ಒಂದು ತುಪ್ಪ ಪಾಡಿನಾತ್ ಎಡ್ಡೆ ಆಪುಂಡು ಟೇಸ್ಟ್ ಎಲ್ಲ ಸೊ ಅಂಚ ಯಾನ್ ಒಂದು ಬೆಚ್ಚ ಒಂದಿತ್ತಿಲ್ಲಕನೆ ಬೇಯ ಒಂದಿತ್ತಿಲ್ಲಕನೆ ತುಪ್ಪ ಪಾಡೊಂದುಪ್ಪೆ ಒಂಜೊಂಜಿ ಅರ್ಧ ಟೀ ಸ್ಪೂನ್ ಅಪಗ ಒಂಚೂರು ಸಾಫ್ಟ್ ಆಗೊಂದು ಉಪ್ಪುಂಡು ತಿರ್ಗೈರೆಲ್ಲ ಈಸಿ ಆಪುಂಡು ಬೊಕ ತುಪ್ಪ ಸೀರಗ್ ಮೇನ್ ಉಪ್ಪುನಿ ತುಪ್ಪನಿ ಅಂಚ ಅದು ತುಪ್ಪ ಜಾಸ್ತಿ ಪಾಡೊಂದುಲ್ಲೆ ಸೊ ಲಾಸ್ಟ್ಗೆ ಯಾನ್ ಮುಲ್ಪ ಫ್ರೈ ಮಂದಿನ ಕೊರಂಟಲ್ನ ದ್ರಾಕ್ಷಿಲ್ನ ಪಾಡೊಂದುಲ್ಲೆ. ಓಕೆ ಫೈನಲಿ ಇದೆ ಪೆಲಕಾಯಿದ ಸೀರೆ ರೆಡಿ ಆತಂದು ತೂಕ ಟೇಸ್ಟ್ ಮನ್ಪುಗೆ ಎಂಚ ಆತಂದು ಬಂದು ಓಕೆ ಮುಲ್ಪಯ ಅಂತುಲೆ ಪಾಡೊಂದುಲ್ಲೆ ಬೆಚ್ಚ ಬೆಚ್ಚನೆ ತಿನ್ಕ ಬಂದು ಸೊ ಅಂಚ ಇತ್ತೇನೆ ಬೆಚ್ಚ ಬೆಚ್ಚ ಉಪ್ಪುನಗನೆ ತಿಂದಂಡ ಮಸ್ತ್ ಖುಷಿ ಶೋಕ ಆಪುಂಡು ಬಕ ಸೊ ಏನ ಮಗಲ್ ವೆಯ್ಟ್ ಮಂತೊಂದುಲ್ಲ ತಿನ್ನಿಯರೆಲ್ಲ ತೂಕ ಎಂಚ ಆವತ್ತನ್ ಕೇನ್ಗ ಯಾವ ವಾವ್ ಸೂಪರ್. ಓಕೆ ನಿಕ್ಕುಲ್ಲ ಬರೆಂಚ ಟ್ರೈ ಮನ್ಪುಲೆ ಬಕ ಈ ವಿಡಿಯೋ ಇಷ್ಟ ಅಲ್ಲ ಲೈಕ್ ಮನ್ಪುಲಿ ಅಂಚೆನೆ ಶೇರ್ ಮನ್ಪುಲೆ ಏರ್ ಮಾತ ನನ್ನ ಚಾನಲ್ ಸಬ್ಸ್ಕ್ರೈಬ್ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮನ್ಪುಲೆ ಬಾಯ್ ಬಾಯ್ ಬಾಯ್.